ಕುಡ್ಲದ ಪಿಲಿಕಲ್ನೆಟ್ಟು ಬಾರಿ ಪುದರ್ಕೆನ್ ಅತನ ಬಾರಿ ಮಲ್ಲ ಪುದರ್ನ ಪಡೆಯನಂಚಿತ್ನ ಪಿಳಿತ ತಂಡ ಆಯ್ತಂದ ನಾವು ಕಾಳಿಚರಣ್ ತಂಡ ಇತ್ತೆ ಕಾಳಿಚರಣ್ ತಂಡದ ಕ್ಲುಂಟುಕುಲ್ಲ ನಮ್ಮ ಕಾಳಿಚರಣ್ ಫ್ರೆಂಡ್ಸ್ ನ್ಯಾಷನಲ್ ಬೋಳೂರು 39ನೇ ವರ್ಷದ ಪಿಳಿತ ಊದು ಪೂಜೆಗೆ ಸಿದ್ಧರಾಯನಂಚಿತ್ನ ತಂಡದೊಟ್ಟುಕುಲ್ಲ ಬಾರಿ ವಿಶೇಷವಾದ ಮುಕುಲ್ಟಕ್ಕೆ ನೋಡು ಈ ಒಂಜಿ ಬ್ಲ್ಯಾಕ್ ಟೈಗರ್ ಅಂತ ಪನ್ಪುನೇನು ಕುಡ್ಲಗ ಪರಿಚಯ ಮಲ್ತಿನಂಚಿತ್ನ ತಂಡ ಅಂತ ಪನ್ಪುನಂಚಿತ್ನ ಪುಗಾರ್ತೆ ಮುಕ್ಲೆಗೊಂಡು ಈ ಒಂಜಿ ಟೊಪ್ಪಿದ ಅದೊಂದು ಪಿಲಿತ ಉಂದೆಕ್ ಬಾರಿ ಒಂಜಿ ಹಿನ್ನೆಲೆ ಉಂಡು ಇಂದೆತ್ತ ಬಗ್ಗೆ ಕೇನ್ಗ ಕಾಳಿಚರಣ್ ಪಂಡ ಕಾಳಿಚರಣ್ ಪಂಡ ಎರಡ್ಲ ವ್ಯಕ್ತಿಲ ಆತಂದಂಡ ದಾದಂಡಲ ದೇವಿ ಸ್ವರೂಪದ ಪುದರ ಕಾಳಿಚರಣ್ ಪಂಡ ದಾದ ವಿಷಯ ಕಾಳಿಚರಣ್ ಪಂಡ ಏರು ಕಾಳಿಚರಣ್ ಪಂಡ ದೇವಿನ ಪುದರ್ ಬಂದು ದೈತಿನತ್ತೆ ಎಂಗ್ಲು ಎಲ್ಲಿ ಒಪ್ಪುನಾಗ ಕ್ರಿಕೆಟ್ಗೆ ಬಂದಿತ್ತ ನಮ್ಮ ಇಲ್ಲದ ಕೈತಳ್ಳು ಓನಿಡ ಇಟ್ಟು ನೆಟ್ಟಿ ಅಪ್ಪ ಟೀಮಿಗೆ ಒಂಜಿ ಪುದರ್ ಬೋರ್ಡ್ ಬಂದು ಡಿಸೈಡ್ ಮಾಡ್ಪುನಾಗ ನಮ್ಮ ವೆಸ್ಟ್ ಇಂಡೀಸ್ದ ಪ್ಲೇಯರ್ ಇರುತ್ತೆ ಕಾಳಿಚರಣ್ ಅರ್ನ ಪುದಾರ್ ಎಂಗ್ಲು ದೀನಿ ವೆಸ್ಟ್ ಇಂಡೀಸ್ದ ಕ್ರಿಕೆಟ್ ಪ್ಲೇಯರ್ನ ಪುದಾರ್ ಕಾಳಿಚರಣ್ ಆರಪ್ಪಗ ಬಾರಿ ಫೇಮಸ್ ಕ್ರಿಕೆಟರ್ ಅಪ್ಪ ಎಂಗ್ಲು ಎಲ್ಲಿ ಆಯ್ತ ಅಪ್ಪ 14 ವರ್ಷ ಎಂಗ್ಲಿಗೆ ಅಂಚ ಸ್ಟಾರ್ಟ್ ಮಾಡ್ತೀನಿ ಅವು ಅಲ್ಪ ಎಂಗ್ಲು ದೀತೀನಿ ಪುದಾರ್ ಜೋಕ್ಲಾಟಿಗೆ ಕಾಳಿಚರಣ್ ಫ್ರೆಂಡ್ಸ್ ಬಂದು ಓಕೆ ಇನಿ ಕಾಳಿಚರಣ್ ಪುದರ್ ಬಾರಿ ಮಲ್ಲ ಪುದಾರ ಆತನು ಅವಳ ಪಿಲಿಗೊಬ್ಬಡು ಬಾರಿ ಮಲ್ಲ ಪುದಾರ ಆತನು ಅವು ಎಂಗ್ಲ ಸ್ಟಾರ್ಟ್ ಮನ್ಪಿನ ಕಾರಣ ಎಂಗ್ಲ ಒಂಜಿ ಪುರ್ಸೆ ಬಂದಿತ್ತೆ ಆಯ್ತೆ ಮೂಲ ಬೋಲ್ ಹೊಡಿಜ್ಜಿ ಬೈಕಂಪಾಡಿ ಅಂಚುಲ್ಲಿ ಆ ಬ್ಲ್ಯಾಕ್ ಟೈಗರ್ ಪಡೋನಿತ್ತೆ ಬಾಬು ಗುಡ್ಡೇಡು ಪೂರ ಪಾಡೊಂದಿತ್ತೆ ನನ್ನ ಭಾವನೊಟ್ಟಿಗೆ ಐದು ಬಕ್ಕ ಮೂಲು ಬರ್ತಿವಕ್ಕ ಮುಲ್ಪ ಸ್ಟಾರ್ಟ್ ಮಾಡ್ಬೇಕು ಬಂದು ಆಯ್ ಪಂಡೆ ಎಂಗ್ಲ ಬಕ್ಕ ಆಯ್ ಮಲ್ಲೊಲ್ಲೆ ಎಂಗ್ಲು ಇಲ್ಲಿ ಎತ್ತ ಅಂಚೆ ಎಂಗ್ಲಿಗೆ ಐತೆ ಐಡಿಯಲ್ ಎತ್ತುಜಿ ಎಂಗ್ಲು ಬಕ್ಕ ಸ್ಟಾರ್ಟ್ ಮಾಡ್ಬೇಕು ಆಡ ಕೇಂದು ಪೂರ ಬಂತ ಐದು ಬಕ್ಕ ಅಲ್ಪ ಸ್ಟಾರ್ಟ್ ಆಯ್ನ ಇತ್ತೆ ಮುಟ್ಟಲ್ಲ ಅವು ರನ್ನಿಂಗ್ ಡೇ ಉಂಡು ಮಸ್ತ್ ಜನ ಬತ್ತೇರು ಬೋಪ್ಯರು ಬಕ್ಕ ಜವನೇರು ಪೂರ ಒಗ್ಗಟ್ಟಾದ ಮಂತೊಂದುಲ್ಲ ಬಕ್ಕ ನೆಟ್ಟು ಒರಿಯಾಡಿದ್ರೆ 10 ಜನ ಟಾಪಿನ ಬೇಲೆ ಎತ್ತೊಂದು ಒಂದು ಕಮ್ಮಿ ಇಡ್ಲು 10-30 ಜನ ಯಾವ ದಿನ ಪಂಡ ಕಲೆಕ್ಷನ್ ಆವಡು ಇರ್ಲೇದು ಇತ್ತೆ ಪಂಡ ದುಂಬದ ಸ್ಟೈಲ್ ಹತ್ತು ಇತ್ತೆ ಪೂರ ಇಂಪ್ರೂವ್ಮೆಂಟ್ ಆದ ನಮ್ಮ ನೆತ್ತ ಪೂರ ಇಂಜ ಜಪ್ಪು ದುಂಬೆ ಒಂದು ಪಿಲಿತ ಫಂಕ್ಷನ್ ಪೂರ ಮನ್ಪುವ ಅಂಚ ಅವನೊಂದು ಊದು ಪೂಜೆ ಓಕೆ ದುಂಬು ಪೂರ ಎಂಚೈತನ್ ಸರ್ ಇತ್ತೆ ಎಂಚ ಉಂಟು ದುಂಬು ದಾಲೆಜ್ಜಿ ದುಂಬು ಬಣ್ಣಗ ನಮ್ಮ ಪೇಂಟರ್ನಗಳು ಒಂದು ದೇವಿಯವ್ರ ಗಣಪತಿ ಉನ್ಮಂತದ್ದು ಪೇಂಟ್ದು ಪೂರ ದೀದು ಐದು ಬಕ್ಕ ಒಂದು ಬಂತ ಪೂರ ಅಲ್ಪನೆ ಅಂತ ಆಸೆ ಪಟ್ಟದು ನುಮ್ಮಂತದ್ದು ಐದು ಬಕ್ಕ ರಂಗಿಗೆ ಉಂಟು ಜಂಡೆ ಮೆರವಣಿಗೆ ಮನೋದನಿ ಕಾಂಡೆ ಪಿಲಿ ಬಿದ್ದಂಡೆ ತುಂಬ ಜಂಡೆ ಮೆರವಣಿಗೆ ಮಂತೊಂದಿತ್ತು ಈ ಒಂದು ಹೊರಟು ಕಾಳಿಚರಣ್ ಟೀಮ್ದ ಜಂಡೆ ಮೆರವಣಿಗೆ ಬಾರಿ ಫೇಮಸ್ ಅದು ಜಂಡೆ ಮೆರವಣಿಗೆ ಅಂತ ಪೂರೆಲ್ಲ ಮನ್ಪೇರು ಅಂಜದಲ್ಲ ಎಂಗ್ಲನೇ ಅತ್ತಂತು ಬಾಕಿದಾಗ ಎಂಗ್ಲು ಎಂಚೆ ಬೋರ್ಡ್ ಎಂಗ್ಲು ಅಂಚೆ ಮಂತೊಂದು ಬಂದಿಲ್ಲ ಈ ಒಂಜಿ ಟೊಪ್ಪಿಗ್ಲ ಕಾಳಿಚರಣ್ ತಂಡಗ್ಲ ಬಾರಿ ಒಂಜಿ ಅವಿನಾವ ಸಂಬಂಧ ಒಂಜಿ ನವೀನ್ ಬಂದಿತ್ತೆ ಐಕೋಸ್ಕರ ಮೂಲೆ ಮೆಂಬರ್ ಆದಿತ್ತೆ ಇದು ಬಗ್ಗೆ ಬಾಂಬೆ ಬೇಲೆ ಹೋಗ್ಯಾರ ಸುಮ್ಮಂತಿ ಆ ಎಡ್ಡೆ ಬಣ್ಣ ಬ್ಲ್ಯಾಕ್ ಆಯ್ನ ಪಲ್ಟಿ ಅವಡು ಟೊಪ್ಪಿ ಅವರು ಒಂಜಿ ಭಯಂಕರ ಟ್ರಕ್ ಎಂಗ್ಲೇನು ಮಂತ ಪುದರ್ ಬರದ ಕಾರಣ ಎಂಗ್ಲು ಜಾಸ್ತಿ ಪುದರ್ ಬರದ ಕಾರಣ ಕಾಳಿಚರಣ್ ಆಯ್ನೆಂದು ಬನ್ನೋಲಿ ಐದು ಬಕ್ಕ ಕಂಟಿನ್ಯೂ ಉಂಡು ಐದು ಬಕ್ಕ ಮಸ್ತ್ ಜನ ಉಳ್ಳೇರು ಇಜ್ಜಿ ಬಂದಿಜ್ಜಿ ಅಂಡ್ ಒಂಜಿ ಟ್ರಕ್ ಎಂಗ್ಲೇನಪ್ಪ ಆ ಟೈಮ್ ಅವರಿಗೆ ಹುಲ್ಲೆ ಮುಟ್ಟಲ್ಲ ನಲ್ತೊಂದುತ್ತೆ ಅವು ಇಡೀ ಕುಡ್ಲ ಗೊತ್ತಿತ್ತಿನ ವಿಷಯ ಇತ್ತೊಂಜಿ ಯಂಗ್ಸ್ಟರ್ ಅದು ಕಾಳಿಚರಣ್ ಪಂಡ ಕ್ರಿಕೆಟ್ ಪ್ಲೇಯರ್ನ ಪುದರ್ಕೆ ಎಂದಾರ ಇರು ಇಜ್ಜಿ ಮುಗುಳು ಪಂದ್ಯಕ್ಕೆ ಎಂದಿನಿ ಆರೊಂಜಿ ಫೇಮಸ್ ಕ್ರಿಕೆಟ್ ಪ್ಲೇಯರ್ ಬಂದು ಇತ್ತೆ ನಿಖಿಲ್ನ ಊರುಡು ಒಂಜಿ ವೆಸ್ಟ್ ಇಂಡೀಸ್ದ ಕ್ರಿಕೆಟ್ ಪ್ಲೇಯರ್ನ ಪುದರ್ಡು ಒಂಜಿ ಅದ್ಭುತವಾದ ಟೀಮ್ ಉಂಡು ಒಂದು ಬನ್ನ ನಿಖಿಲೇ ದಾದ ಅನ್ಸೌಂಡು ಅದು ಎಂಕ್ಲೆ ಭಾರಿ ಖುಷಿ ಆಪುಂಡು ನಮ್ಮ ಓಡೆ ಪೋಪ ಅಲ್ಪ ಕಾಳಿಚರಣ್ ಫ್ರೆಂಡ್ ಬನ್ನಾಗ ಕಾಳಿಚರಣ್ ಫ್ರೆಂಡ್ಸ್ ಒಂದು ಪುದರ್ಕೆ ಎಂದ ನಿಖಿಲ್ನ ಭಾರಿ ಫೇಮಸ್ ಪುದರ್ ಚಪನ್ನ ಭಾರಿ ಖುಷಿ ಆಪುಂಡು ಎಂಕ್ಲೆ ಓಕೆ ನಿಖಿಲ್ನ ಹಿರಿಯಾಕಲು ಒಂದೇ ಬೇರೆ ನಂಚಿತ್ನಾಕಲು ಅತಂಡ ಮುಲ್ಪ ಮಸ್ತ್ ಜನ 39 ವರ್ಷದಿಂಚೆಲ್ಲ ಪಿಲಿಪಾಡಿನಕಲು ಲೇರು ಅಕಲ್ ಪಾಡಿನಂಚಿತನ ಆ ದುಂಬುದ ಒಂಜಿ ಇತಿಹಾಸ ಎಪ್ಪು ಅಕಲ್ ಪಾಡಿನಂಚಿತನ ಆ ಒಂಜಿ ಪಂಚಾಂಗ ಅಪ್ಪು ಆಯ್ತ ಒಟ್ಟುಗು ನಿಖಲು ಉಲ್ಲಾರು ಅಕಲ್ನ ಒಟ್ಟುಗು ನಿಖಲು ಒಂಜಿ ಬಾಂಧವ್ಯ ಎಂಚುಂಡು ಯಾನು ಸೆಕೆಂಡ್ ಜನ್ರೇಷನ್ದು ಎನ್ನ ಪೊಪ್ಪಲ ಮೆಂಬರ್ ಅದುಲ್ಲೇರು ಮೊಕ್ಕಲ್ನೊಟ್ಟಿಗೆ ಮಾತ ಅಪ್ಪಗಾಲೆ ನಮ್ಮ ಒಂಜಿ ಓಲ್ಡ್ ಪಿಲಿಲ್ಲೇರು ಅವ್ಲು ಸುನಿಲ್ ಅಕಲ್ನ ಪೂರ ಸ್ಟೆಪ್ ತೂನಾಗನೆ ಅವು ಬೇತೇನೆ ಸ್ಟೆಪ್ ಅಕಲ್ನ ಅವು ಸ್ಲೋ ಸ್ಟೆಪ್ ಜಂಪ್ ಸ್ಟೆಪ್ ಪೂರ ದುಮ್ಮದ ಓಲ್ಡ್ ಸ್ಟೆಪ್ ಅಪ್ಪನ ಸ್ಟೆಪ್ ಪೂರ ಇತ್ತೆ ಪೂರ ಅವು ಪಲ್ಟಿ ಅವು ಪೂರ ಚೇಂಜ್ ಆಗ್ತಾನೆ ಪೂರ ನೀರ್ನ ಲೆಕ್ಕ ಒಂಜಿ 5-7 ವರ್ಷದ ಬಕ್ಕನೆ ನಾನು ಸುರಾಯಿನಿ ಪಲ್ಟಿ ಅಂದು ಪೂರ ಐದು ದುಂಬು ಪೂರ ಸ್ಟೆಪ್ಪೇ ಬಕ್ಕ ತೇಲ್ ಬಗದು ನೋಟದೆ ತೊಂದಿತ್ತೆ ಇತ್ತೆ ಲಾಗದೆ ನೋಟು ತಪ್ಪಿರು ನಮಸ್ತೆ ದಾದ ಮನ್ಪರ್
ಮಸ್ತ್ ಖುಷಿ ಆಪುಂಡು ಈ ಕಾಲಿಚರಣ್ ಟೀಮ್ ಉಂಟು ಮೆಂಬರ್ಶಿಪ್ ಆದಿತ್ತಾರೆ. ನಮಸ್ತೆ. ನಮಸ್ತೆ. ಒಂದು ನಿಮಿಷ ಇಂಬೆರ್ನ ಬಗ್ಗೆ ಪನೋಡು 31 ವರ್ಷದಿಂಚಿ ಈ ಕಾಳಿಚರಣ್ ತಂಡೋಡು ಪಿಲಿವೇಷ ಪಾಡ್ನರ್ ಇರ್ನ ಬುದರ್ ಸುನೀಲ್ ಬೋಲೂರು. ಸುನೀಲ್ ಬೋಲೂರು ಇತ್ತೆ 31 ವರ್ಷ ಸ್ಟಾರ್ಟ್ ಆಯ್ತು ಇನಿ ಮುಟ್ಟಲ್ಲ. ನಾನು ಎಲ್ಲಿ ಹಿಡ್ದು ಬಾಲೆ ಹಿಡಿದು ಶುರು ಮಂತೇನೆ ಸರ್. ಕಾಲ್ಚಾರ ಫ್ರೆಂಡ್ಸ್ ಬರ್ತೇನೆ ಬತ್ತೆ ಬಂದಾಗ ಒಂಜಿ ಸಾಧಾರಣ ನೈಟ್ ಒಂಜಿ 25 ವರ್ಷ 5 ದುಂಬು ಬೇತೆ ಪಾಡುಂತೆ ಎನ್ನ ಮಾಸ್ಟರ್ ಮಕ್ಕಳು ಇತ್ತೇರು ದುಂಬು ದುಂಬು ಬೇತಗಳ ಪಾಡುಂತೇನು ನಾನು ಎಲ್ಲಿಯ ಬಾಲೆಡು ಮಕ್ಕಳು ಬತ್ತಿ ಬಕ್ಕ ಒಂಜಿ ಎಂಕಲ್ ಟೀಮ್ ಆಂಡು ಆಯ್ತು ಎನ್ನೆಲ್ಲ ಎತ್ತೇರು ಸುಳ್ಳು ಎಂಕಲ್ ನೋಡಿ ಪಿಲ್ಲು ಪಾಡುವಾರ ಅಂದು ಬರ್ಪೆ ಬಂದು ಎಂಕಲ್ಲ ಊರ್ದೇನೆ ಟೀಮ್ ಮತ್ತೆ ಅಂಚೆ ನೆಟ್ಟು ಬತ್ತೇನು ಕಾಲ್ಚಾರ ಫ್ರೆಂಡ್ಸ್ ಬಂದು ನೆಟ್ಟು ಬತ್ತೇನು ಇಂಚ ನೆಟ್ಟಿ ಈ ವರ್ಷದ ನೆಟ್ಟೇ ಉಳ್ಳೆ ಎಂಚ ಇತ್ತೆ ಕಾಳಿಚರಣ್ ಫ್ರೆಂಡ್ಸ್ ಅಂದ್ ಬಂಡ ಒಂಜಿ ಶಿಸ್ತು ಒಂಜಿ ವ್ಯವಸ್ಥೆ ಐಕ್ ಊದು ಪೂಜೆ ದುಂಬು ಒಂಜಿ ಆತ ತಯಾರಿ ದಾದ ಮಾತ ತಯಾರಿ ಮಲ್ಪ ಕ್ರಮ ಬಂಡ ಎಂಗಳು ಊದು ಬಾಣ ದುಂಬು ಪೂರ ಮುಲ್ಪಟ್ಟು ಪಿಂದು ಪೂರ ದೀಪ ಎಂಗಳು ಮಾತ ಇಂದೇ ಪೇಂಟ್ ಪೂರ ಆ ಪೇಂಟ್ ಅನಕಲು ಲೆಪ್ಪ ಲೆತ್ತದು ಅಕ್ಕಲು ಬತ್ತದು ಐಕ್ ಉಂದು ಮಂತದು ಪೂಜೆ ಪೂರ ಮಂತದು ಐದು ಬಕ ಈ ಬೊಲ್ದು ಮಂಜಲ್ ಪೇಂಟ್ ಉಂಡದು ಇನ್ನೆ ನೆಕ್ ಬತ್ತ ತಾಸದಕ್ಕಲ್ಲ ಭಾರಿ ಶ್ರಮ ಬರ್ಪೇರು ತಾಸ ಬಕ ಮೇರು ಎಕಡೆ ಪಂಡೇರ್ದೆ ಒಂಜಿ 30 ಜನ ಆಪಿನದು ಈ ಬ್ಯಾಲೆತ್ತು ಇತ್ತ ಬಂಡ ಆತೆ ಖರ್ಚೆಲ್ಲ ಉಂಡು ಇತ್ತ ಮನ್ಪೇರ ಪೂರ ಮನ್ಪೇರು ಆತೇ ಬಂಗಲು ಉಂಡು ನೆಕ್ ದೇವಂಡೆ ಪೇಂಟ್ ನೆಕ್ಲೆ ಆವುಡು ರಂಗು ಪಾಡ್ನಕ್ಲೆಗ್ ಟ್ಯಾಬ್ಲೋಗು ತಾಸದಕ್ಲೆಗ್ ಮಾತೆಗೆಲ್ಲ ಖರ್ಚು ಉಂಡು ಇತ್ತದೊಂದು ಈ ಖರ್ಚಿಗೆ ಉಂಡತೆ ಪಿಲಿತುಂಡ ಆಪುಜಿ ಅಂಡ ನಮ್ಮಂಜಿ ಟೀಮ್ ಉಂಡತೆ ಅವಂಜಿ ಮಂತೊಂದು ಉಲ್ಲೇರು ಎಡ್ಲೊಂದು ಇತ್ತೆ ಇರು ಪರಾ ಪಿಲಿ ಬಾರಿ ಪರಾತದ ಸ್ಟೆಪ್ ಪೂರ ಮಲ್ಪೋರಿರು ಇತ್ತದ ಜವನರ್ನೊಟ್ಟುಗು ಅಕಲ್ನ ಸ್ಟೈಲ್ಡ್ ಇರ ಸ್ಟೆಪ್ ಅನ್ ಪರಾಪಣ ಅಕಲ್ನ ಸ್ಟೈಲ್ ಹೆಂಗೆ ಆಪೂಜಿ ಹೆಂಗೆ ಯಾವಣ್ಣ ಬರೀನೇ ನಲ್ಲಿ ಪೂನೊಂದು ಇತ್ತದ ಸ್ಟೆಪ್ ಹೆಂಗೆ ಆಪೂಜಿ ನಮ್ಮ ಬಂಡ ದುಮ್ಮುದ ಹಾಕಲು ಹೆಂಗಲ್ಲ ಎಡೆ ಇತ್ತೇರು ಹೆಂಗಲ್ಲ ಪೂರ ಇತ್ತ ಒಂಜೊಂಜೆ ಪೋಯ್ರು ಇತ್ತ ಬಂಡ ಇತ್ತ ಜವನ ಹಿಡ್ತವ ಜವನ ನೊಟ್ಟಿಗೆ ನಂಗೆ ಆಪೂಜಿ ನಮ್ಮನ್ನ ದುಮ್ಮುದ ಅಂಚ ಅದು ಇತ್ತೆ ಈರ್ನ ದುಂಬುದ ಸ್ಟೆಪ್ಪುನ ಅಕಲ್ ಮನ್ಪೇರ ಅಕಲು ಮನ್ಪುಜೇರ ಅಕಲು ಒಂಚೂರು ದಾವಂತೆ ಮನ್ಪಿರು ಅಂತೆ ಇತ್ತೆ ಅಕಲ್ನ ಪಲ್ಟಿ ಪೂರ ಇರೆಗ್ ಜವನ ಟಿಕೆಟ್ ಇತ್ತು ಇಂದು ಪೂರ ಗೊತ್ತಿತ್ತು ಎಂಕ್ಲ ಹಾಕುದೊಲಿಂದಾಂಡ ಈಜೆ ದುಮ್ಮು ಎಲ್ಲ ಪಲ್ಟಿ ಮಂತುಂತೇನು ನೆಲಟ್ ನೋಟು ದೆಪ್ಪುನ ಪತ್ತುನ ಒಂದು ಇತ್ತ ಪೂರ ಲಾಗುನ ಪತ್ತುನ ಬರ್ತದೆ ಅವು ಆಪೂಜಿ ಓಕೆ ದುಂಬುದ ಬಣ್ಣಗಳ ಇತ್ತದ ಬಣ್ಣಗಳ ಏತು ವ್ಯತ್ಯಾಸ ಉಂಡು ದುಂಬುದ ಬಣ್ಣಗ ಪಜ್ಜಿ ರಂಗು ಒಂದು ಇತ್ತುಂಡು ದುಂಬುದ ನೆಟ್ಟು ಕಡೆದು ಮನ್ಪುನ ಪೇಂಟ್ದ ಅಪ್ಪಗ ಅವು ಆ ರಂಗುಡು ಪಾಡ್ನೆ ಉಂಡದೆ ಹೇಳ್ದು ಹೆಂಗ ಈತೆಲ್ಲ ಬಾಲೆಡ್ ಹೆಂಗೆ ಪಾಡ್ಪಾದೇರು ಹೆಂಗನ್ನು ಒಬ್ಬ ಅವು ಆ ರಂಗುಡು ಪೆಟ್ಟುನ್ನದೆ ಅವು ನಂಗೆ ದುಂಬುದ ರಂಗು ಬೇತೀನಿ ದುಂಬುದ ರಂಗು ಇತ್ತೆ ಪೂರ ಉಪ್ಪುಂಡು ಪಜ್ಜಿ ರಂಗ ಕಡೆದು ಮಂತದ ಅರೆತು ಪಾಡು ಉಂತೀರು ದುಂಬುದ ಬೊಲ್ದು ಮಂಜಲ್ಲು ಅವು ಮಂತು ಉಂತೀರು ಅವು ಬಾರಿ ಉರಿಯ ಅವು ಉರಿ ಐಕ್ ಅವು ಪಾಡಿ ಬಕ್ಕ ಈಗ ಉರಿಯನ್ನು ಹೋಗೋದು ನಮ್ಮ ಭಾರತೀಯರು ಉಂಡತೆ ಆ ನೀರು ಬರ್ತಾ ಇಟ್ಟು ಜಪ್ಟು ನಾಯಕ ದಾಲು ನಾನು ಮೀನು ಆಂಡ ಮೀನಿ ಅದೇ ಕ್ರಮ ಉಂಡು ಮಾತು ಇತ್ತದ ಕಡ್ಡೆ ನೀರು ತರಕ್ಕೆ ಪೂರ ಮೈಪೆದರಿಗೆ ಅಂದ ತರಕ್ಕೆ ಒಂದೊಂದು ಕಡ್ಡೆ ನೀರು ಪೂರ ಮೈಪೆದರಿಗೆ ಪೂರ ಅವು ಇಂಚಲ್ಲ ನಮ್ಮ ಆಯಿಲ್ ಪೇಂಟ್ ಪಾಡುವತ್ತೆ ಆ ಪೇಂಟ್ ಲಂಚಿನಿ ಮೈಪು ಅಪಗತ ಪೇಂಟ್ಗಳ ಇತ್ತದ ಪೇಂಟ್ಗಳ ವ್ಯತ್ಯಾಸ ಉಂಟು ದುಂಬುದ ಪೇಂಟ್ ಪಾಡಿನ ಉಂಡತೆ ಪಿಲಿ ನಿಜ ವರ್ಷ ಪಿಲಿ ಪಾಡುವುದಿಲ್ಲ ಇತ್ತದ ಹೊರ ಪಾಡುವೇರು ಮೈತೆ ಬೈತೆ ಎಂಗ್ಳು ಪಾಂಡ ಒಂಜೇ ವರ್ಷ ಪಾಡ್ನು ಎಂಗ ನೆಕ್ ಮಾತ ಪಾಡ್ನು ಇತ್ತದಕ್ಕಳು ಪೂರ ಪಾಡು ಐಕ್ ಪಾಡು ನೆಕ್ ಪಾಡು ಆ ಎಂಗಲ ಟೀಮ್ದ ಪಿಲಿ ಉಂಡತೆ ವರ್ಷ ನೆಕ್ಕೆ ಒಪ್ಪುನು ನಿಖಲ ಟೀಮ್ದ ಬಗ್ಗೆ ಪಲ್ಲೆ ಅಪಗಾಡ್ದು ಇನಿ ಮುಟ್ಟ ಟೀಮ್ಡು ಮಸ್ತ್ ಜನ ಬತ್ತಿರು ಮಸ್ತ್ ಜನ ಹೊಸ ಮೋನೆಯಲ್ಲಿ ಬತ್ತ ಆ ಒಂಜಿ ಹೊಂದಾಣಿಕೆ ಟೀಮ್ದ ಒಂಜಿ ಒಗ್ಗಟ್ಟು ಎಡ್ಡೆ ಉಂಡು ಎಂಗಲ ಟೀಮುಡು ದೇವಬಂಡ ಪಕ್ಕ ಎಂಗಲು ಇತ್ತ ದಸರಾ ಮನ್ಪೋ ಪಕ್ಕ ಕೃಷ್ಣ ಜನ್ಮಾಷ್ಟಮಿ ಎಲ್ಲ ಮಂತು ಒಂದಿಲ್ಲ ಕೃಷ್ಣ ಜನ್ಮಾಷ್ಟಮಿ ಅವಳ ಮಂತು ಒಂದಿಲ್ಲ ಬಕ ಈ ಜೋಕ್ಲೆಗೆಲ್ಲ ಮಾತ ಪೂರ ಸ್ಕೂಲ್ದ ಪೂರ ಆ ಪೂರ ಹೆಲ್ಪ್ ಪೂರ ಆ ಒಂದುಂಡು ದುಂಬು ಬಂಡ ಒಂಜಿ 3-4 ಜನ ಎತ್ತೇರು ದುಂಬು ಒಂಜಿ 4-5 ಜನ ಎತ್ತೇರು ದುಂಬುದ ಇಲ್ಲ ಒಪ್ಪೋದು ನಂಬು ಅಪ್ಪ ನಂಗೆ ಒಂಜಿ ಮನ್ಪು ಗಾಂಧಿ ಇಂಟ್ರೆಸ್ಟ್ ಇತ್ತುಂಡು ಅಂಚ ದೇವ್ರದಾಯಿಟ್ಟು ನಮ್ಮ ಜವನರಲ್ಲಿ ಇರ್ತೆ ಎಡ್ಡೆ ಒಂದು ಮಂತ್ ಒಂದು ಉಲ್ಲಿರ್ತೆ ದೇವ್ರು ಇಂಚಿನೇ ಅಪ್ಪೆ ಶಾರದಲ್ಲ ಬಕ್ಕ ಕೃಷ್ಣ ಪರಮಾತ್ಮಲ್ಲಿ ಇಂಚಿನೇ ಮಂತೊಂದು ಕೊರಡು ಬಂದು ಯಾ ನಟ್ಟು ನಮ್ಮ ಪ್ರಕಾರ
ಒಂಜಿ 39 ವರ್ಷದಿಂಚಿ ಪಿಲಿ ವೇಷನ ಪಾಡೊಂದು ಇಪ್ಪುನಾರ್ಲ ನಟೊನ್ನು ದಾದ ಪಂಡು ನಂಡ ಕಾಳಿಚರಣ್ ತಂಡ ಇಂಚನೆ ಇಪ್ಪಡು ನನಾತ್ ಪಿಲಿತ ಸೇವೆಯನ್ನು ಮಲ್ತೊಂದು ಪನ್ಪುನೆಲ್ಲ ಮಲ್ತೇರು ಚರಣ್ ತಂಡದ ಮಂಡೆ ಬೆಳ್ಳಿ ಬಾರಿ ಹೈಲೈಟ್ ಇಡೀ ಟೀಮ್ದ ಮಂಡೆ ಬೆಳ್ಳಿ ಇಂದು ಪಂಡ ಬಾರಿ ಹೈಲೈಟ್ ಇತ್ತೆ ಮಂಡೆ ಬೆಳ್ಳಿ ಪಾಡ್ನಾರು ಬೇರೆ ಸರ್ ಪುದರಿಂಚಿನ ಹರೀಶ್ ಬನ್ ಓಕೆ ನಿಖಲ ಟೀಮ್ದ ಹೊಂದಾಣಿಕೆ ಮಂಡೆ ಪಿಲಿ ಐಕ್ ದಾದ ಮಾತ ತಯಾರಿ ಮಲ್ಪರು ಇರ್ನ ಮಿತ್ತೊಂಜಿ ಫೋಕಸ್ ಲೈಟ್ ಇಪ್ಪುಡು ಅವು ಪನ್ನಾಗಿತ್ತದ ಹೌದು ಮಂಡೆ ಪಾಡ್ನೆ ಇಟ್ಲ ಒಂಜಿ ಕೆಲವು ರೈಟ್ ಸ್ಟೆಪ್ ಬೋರ್ಡು ಪನಾಗ ಮಂಡೆ ಪಾಡಿ ಬಕ್ಕ ಒಂಜಿ ಬೀಲ ಪಾಡ್ದು ನಲಿಪುನ ಸ್ಟೆಪ್ ಉಂಡು ಐಟು ನಮ್ಮ ಧರಣಿ ಮಂಡಲ ಉಂಡು ಐಟ್ಲ ಧರಣಿ ಮಂಡಲ ನಡಪುನ ಸ್ಟೈಲ್ ಒಂಜಿ ವಿಚಿತ್ರ ಉಪ್ಪುಂಡು ಬಕ್ಕ ಕೆಲವೇರು ಮಂಡೆ ಪಾಡಿ ಬಕ್ಕ ಒಂಜಿ ಐತೆ ಸ್ಟೆಪ್ಲ ಬೇರ್ತುಂಡು ಅಂಚ ಓಕೆ ಈ ರೈಕ್ ತಯಾರಿ ಎಂಚ ಮಲ್ಪರು ತಯಾರಿ ಬಂದಾಗ ಅವು ಧರಣಿ ಮಂಡಲ ಬಂದು ಸ್ಟೆಪ್ ಪಾಡಿ ಕೂಡಲೇ ನಮ್ಮ ಮಂಡೆ ಪಾಡ್ದು ಬೀಲ ಪಾಡ್ದು ನೆಲಟ್ಟು ಬತ್ತದು ಇಡೀ ಫಸ್ಟ್ ಇರ್ನ ಬೀಲ ಅವೇನು ಪೂರ ನಕ್ಕೊಂದು ಪೂರ ಇರ್ನ ಕೈ ಕಾರು ಬಕ್ಕ ಈ ಕಿನ್ನಿ ಬಿಲ್ಲಿಕ್ಲೇನು ಪೂರ ಲೆತ್ತದ್ದು ಕೈತಲು ಪೊದಿದು ಪೂರ ಪತ್ತದು ಪೂರ ಅಂಚ ಪೂರ ಉಂಡಾಯ್ತು ಸಿಸ್ಟಮ್ ಇತ್ತೆ ಕಿನ್ನಿ ಪಿಲಿನ ಪೂರ ಪೊದಿದು ಪತ್ತು ಯಾಪಂಡಾರ ಈ ಕಿನ್ನಿ ಪಿಲುಕುಲು ಕಾಳಿಚರಣದ ತಂಡದ ನೆಕ್ಸ್ಟ್ ಭವಿಷ್ಯ ಎಂಚೊಲ್ಲೇರು ಎಲ್ಲೆಲ್ಲ ಜೋಕುಲ್ನ ಪಿಲಿಕುಲು ಎಂಚೊಲ್ಲ ನೆಕ್ಲೆಂಟ್ ಉಲ್ಲೇರು ಕೆಲವು ಇತ್ತ ದುಮ್ಮು ಎಲ್ಲಿ ಎತ್ತೇರು ಐಟ್ ಇತ್ತ ಕಲ್ತದು ಅಂತ ಮಲ್ಲಲ ತೆರೆಡ್ಡ ಸ್ಟೆಪ್ಪೆಲ್ಲ ಪಾಡುವೇರು ಪನ್ನ ಧರಣಿ ಮಂಡಲ ಪಾಡಿ ಕೂಡಲೇ ಹಾಕ್ಲಿಕ್ಕೆ ಆಯ್ತು ಅನುಭವ ಉಂಡು ದುಮ್ಮೂರು ದಿಂಚಲ ಅಂಚೆ ತೂತು ಅಭ್ಯಾಸ ಎಲ್ಲ ಉಂಡು ಕೆಲವು ಜೋಕ್ಲೆ ಬಕ್ಕೈತೆ ಪಾಡ್ದಲ ಒಂತ ಅನುಭವ ಮಲ್ದಿದ್ದೇರು ಕೆಲವರು ಈ ಕಾಳಿಚರಣ್ ತಂಡದ ನೆಕ್ಸ್ಟ್ ದ ಬ್ಲ್ಯಾಕ್ ಟೈಗರ್ ಅಂದು ಬನ್ನ ಪುದಾರ್ ಪುಗಾರ್ತೇನೆ ಪಡೆಯಿನಾರು ಇತ್ತೆದ ಒಂಜಿ ಕಿನ್ನಿ ಪಿಲಿ ಬಾರಿ ಖುಷಿಟ್ ತೆಲ್ತೊಂದು ನಲ್ತೊಂದು ಮಾತೇರ್ನೊಟ್ಟು ಖುಷಿಟ್ ಇಪ್ಪುನಾರು ದಾದ ಬುದಾರು ತನ್ವಿತ್ ಇರೆಗ್ ಪಿಲಿ ನಲಿಪೆರೆ ಪಂಡದು ಕೊರ್ನೇರು ಅವು ಯಾನ್ ಇಂಚನೆ ಮೊಬೈಲ್ ಪೂರ ತೂದು ಕಲ್ತೀನಿ ಮೊಬೈಲ್ ತೂದು ಕಲ್ತನ್ನ ಏತು ವರ್ಷ ಕಲ್ತೀನಿ ಒಂಜಿ 2ನೇ ಕ್ಲಾಸ್ 3ನೇ ಕ್ಲಾಸ್ ಹಿಡಿದು ಪೂರ ಕಲ್ತೊಂದಿತ್ತೆ ಅಪ್ಪಗ ಹೆಂಗೆ ಪಿಲಿ ಪಂಡದಾದ ಗೊತ್ತಿಜ್ಜಂಡು ಬಕ್ಕ ಹೆಂಗೆ ಗೊತ್ತಾಯ್ನಿ ಇತ್ತೆ ಇರು 8ನೇ ಕ್ಲಾಸ್ ಇತ್ತೆ ಅನಾಜಿ 4 ವರ್ಷ ದುಂಬು ಕಲ್ತೀನಿ ಇತ್ತೆ ಇರು ನೆಕ್ಸ್ಟ್ ಬ್ಲ್ಯಾಕ್ ಟೈಗರ್ಗೆ ಅತ್ತೀರು ಮುಲ್ತಾ ಅಂದೆ ಎಂಚ ಅನ್ಸೊಂಡಿರ ಬಾರಿ ಖುಷಿ ಒಂದುಂಡು ದುಂಬುಡ್ದು ಪೂರ ವೈಟ್ ಪಾಡೊಂದಿತ್ತೆ ಇತ್ತೆ ಬ್ಲ್ಯಾಕ್ ಪನ್ನಾಗ ಖುಷಿ ಒಂದಿತ್ತೆ ಇರು ಫಲ್ಟಿ ಬರ ಮಲ್ಪರ ಇಜ್ಜಿ ಬೊಕ ಕಾಲಿ ನಲಿಕೆ ಇರ್ನ ನಲಿಕೆ ಎಡ್ಡೆ ಉಂಡು ಪಂಡದೆ ಇರೆಗ್ ಬ್ಲ್ಯಾಕ್ ಕೊರೊಂದುಲೇರು ಅಂದೆ ಈ ಸರ್ತಿ ದಾದನ ಸ್ಪೆಷಲ್ ಸ್ಟೆಪ್ ಬರದಲ್ಲ ಕಲ್ತದಾರ ಕಲ್ತದೆ ಅವು ಕಾರ್ ತಿರ್ಗಾರ ಮಾತ ಬಕ ಜಂಡೆ ಬೀಜಾರ ಬಕ ಕಾಸು ದೆಪ್ಪರ ತೇಲ್ ಬಗ್ಗುನ ಅವು ಮಾತ ಕಲ್ತದೆ ಕಾರ್ ತಿರ್ಗಾರೆ ಓಲ್ ಕಲ್ತನೆ ಅವು ಯಾನ್ ಪಂಡ ಇಂಚನೆ ಪೋದು ತೂ ಒಂದಿತ್ತೆ ಕೆಲವು ಬ್ಲ್ಯಾಕ್ ಟೈಗರ್ ಮಾತ ಕಾರ್ ಬೀಜವನ್ನ ತೂದು ಅವೇನೇ ಒಂಚೂರು ಕಲ್ತೆ ತೂದು ಬೇತೋಲನ ತೂತಾರ ಇನ್ನಂಚಿನ ಕಾರ್ ತಿರ್ಗಾವ ಇಜ್ಜಿ ಓಕೆ ಆಲ್ ದಿ ಬೆಸ್ಟ್ ಅವೇ ಥ್ಯಾಂಕ್ ಯು ದಿವಂತ ಕೃಷ್ಣಪ್ಪ ಕುಲ್ಲಲು ಒಂದು ಮುಲ್ಪನ್ನೆ ಬೋಲೋಡ್ದಾರಿ ಅಪ್ಪನ ಯಾನ್ ಎಲ್ಲೆ ಬಲ್ಲಿ ಪಿಲವಾಡೋಣ ಅಂದು ಆವು ಮಾಸ್ಟರ್ ಬಂದು ಅಪ್ಪಲ್ಲಿ ಅಪ್ಪ ಎಂಗ್ಲಿ ದುಂಬು ಪ್ರಾಟಿಸ್ ಎಂಗ್ಲಿ ಪಿಲ್ಲಿ ಬಣ್ಣಗ ಇಜ್ಜಿನೆಗೂ ಗೊತ್ತಂಡೆ ಆ ಪ್ರಾಟಿಸ್ ತತ್ತನ ಕಾರು ಹಾಕುಂತೇನೆ ಎಂಗ್ಲಿಗೆ ಆ ನಮ್ಮನೆ ಪೆಟ್ರೋಲ್ ಬೋರ್ ಉಂಟು ಪೆಟ್ಟು ತಿಂತ ಬಗ ಪೆಟ್ಟು ತಿನ್ನಂದ್ರೆ ಬೈಕ್ ಗೊತ್ತೇನೆ ಅರ್ನೊಂಜಿನ್ನು ಐಕ ಹೆಂಗು ಬಂದ ಒಂಜಿ 4 ವರ್ಷ ಮುಟ್ಟ ಪಾಡು ಪನ್ಲಿರು ಐಕ ಇಜ್ಜಿ ಮಾಸ್ಟರ್ ಏನು ವರ್ಷಲ್ಲ ಪಾಡುವೆ ಅಂದು ವರ್ಷ ಯಾವ ಅಂದು ಯಾ ಪನ್ಲೆ ಕಾಲು ಒಂಜಿ 3 ವರ್ಷ ಅಂದು ಎನ್ನೊಟ್ಟೆ ಅಪ್ಪನ ಆರ್ಲ ಪಾಡು ಅಂತೀರು ಅಪ್ಪ ದುಂಬುದು ಹೆಂಗಲ್ಲ ದುಂಬುದ ಮುಲ್ಪದನ್ನು ಆರು ಒಂಜಿ ಪನ್ನೆಕ್ಕೆ 5 ಬಗ್ಗೆ ಈತ್ನೆಟ್ಟೆಲ್ಲ ಯಾನು ಒಂಜಿಂದು 6 ಪಂಡಿರ್ದೆ 6 ಮೊಬೈಲ್ ದಿವ್ದು ಪಂಡಿರ್ದೆ 6 ಮೊಬೈಲ್ ದಿವ್ದು ಎಂಗುಲು ಪೆಟ್ಟು ತಿಂದು ಎಂಗುಲು ಕಲ್ತೀನಿ ಒಂದು ಜನ್ರೇಷನ್ ಅಂತ ಪನ್ಪೇರು 39 ವರ್ಷದ ದುಂಬು ಮುಲ್ಪ ಆರಂಭ ಆಯ್ನಿ 39 ವರ್ಷದ ದುಂಬು ಬಣ್ಣ ಪಾಡ್ನಾರು 4 ವರ್ಷದ ದುಂಬು ಬಣ್ಣ ಪಾಡ್ನಾರು 2ನೇ ಕ್ಲಾಸ್ ದಿಂಚಿ ಬಣ್ಣ ಪಾಡೊಂದು ಇತ್ತೆ ಬ್ಲ್ಯಾಕ್ ಟೈಗರ್ ಬೇರೆ ಪನ್ಪುನೇನು ಅಕ್ಲ ಇಡೀ ಟೀಮ್ ಪಣೊಂದಿಲ್ಲ ನೆಕ್ಸ್ಟ್ ಎಂಕ್ಲ ಬ್ಲ್ಯಾಕ್ ಟೈಗರ್ ಅದ್ಭುತ ಕುಣಿತ ವೈರಲ್ ಆಯ್ನಂಚಿತ್ನ ತನ್ವಿತ್ ಬೇರೆ ಐತೊಟ್ಟಿಗೂ ತನ್ವಿತ್ ಪಾತೇರು ಬೇರೆ ಪಾತೇರ್ನಾಗ ಹೆಂಗೆ ಖುಷಿ ಒಂದು ಯಾನ್ ಕಲ್ತೆ ಭಾರಿ ಸೋಕುಡು ಪಾತೇರಿ ಪಿಲಿಕ್ ಯಾನ್ ಪಲ್ಟಿ ಮಲ್ಪುಜಿ ಬಂಡೇರಿ ಯಾನ್ ಪಲ್ಟಿ ಗಿಲ್ಟಿ ಬರೋ ಎನ್ನ ದಾಲೇಜಿ ಎನ್ನ ನಲಿಕೆ ಮಾತ್ರ ಅಂದು ಅಕ್ಲ ಟೀಮ್ ದಾಖಲ ಬಂಡೇರಿ ಅನ್ನ ನಲಿಕೆ ಎಡ್ಡೆ ಉಂಡು ಒಂದೆಟ್ಟು ಗೊತ್ತಾಪನದಾದ ಬಂಡ ಕಾಳಿಚರಣ್ ತಂಡದ ಜನ್ರೇಷನ್ಗೆ ಅದ್ಭುತವಾದ ಚಿತ್ನ ಪ್ರತಿಭೆಲು ಬರೋದಿಲ್ಲ ಅದ್ಭುತವಾದ ಚಿತ್ನ ಪಿಲಿಕುಲು ಬರೋದಿಲ್ಲ ಐತ ಒಟ್ಟಿಗೂ ಈ ಸ್ಟೋರಿದ ಬಾರಿ ಮಲ್ಲ ಹೈಲೈಟ್ಸ್ ಆದ ಪಂಡ 39 ವರ್ಷದಿಂಚಿ
ಕುಡ್ಲಡು ಪಿಲಿವೇಷಡು ಬಾರಿಮಲ್ಲ ಪುಗಾರ್ತೆನು ಪಡೆಯನಂಚಿತ್ನ ಕಾಳಿಚರಣ್ ತಂಡ ಕುಡ್ಲದ ಬೋಳೂರುಡಿಪುನ ಈ ಕುಡ್ಲದ ಬೋಳೂರದ ಕಾಳಿಚರಣ್ ತಂಡಕ್ಲ ವೆಸ್ಟ್ ಇಂಡೀಸ್ದ ಕ್ರಿಕೆಟ್ ಟೀಮುಗಳ ಒಂಜಿ ಸಂಬಂಧ ಅವು ಭಾರಿ ಹೈಲೈಟ್ ದಯಮಂಡ ವೆಸ್ಟ್ ಇಂಡೀಸ್ದ ಕ್ರಿಕೆಟ್ ಟೀಮ್ಡು ಅದ್ಭುತವಾದ ಕ್ರಿಕೆಟರ್ ಕಾಳಿಚರಣ್ ಅಂದಿತ್ತೇರು ಆರೇನ ಪುದರ್ನು ಮುಲ್ಪ ಕ್ರಿಕೆಟ್ ಟೀಮುಗೂ ಸುರೂಕುದೀನಿ ಐದು ಬುಕ್ಕ ಅವೇ ಟೀಮು ಬೇತೆ ಬೇತೆ ಕಾರ್ಯಕ್ರಮಗಳು ಭಾಗಿಯಾಪುಂಡು ಐದು ಬುಕ್ಕ ಪಿಲಿವೇಷಗಳು ಅವೇ ಟೀಮ್ ಜಪ್ಪುಂಡು ಇನಿ ನಮ್ಮ ಊರ್ದ ಭಾರಿ ಫೇಮಸ್ ಆಯ್ನ ಭಾರಿ ಮಲ್ಲ ಪುಗಾರ್ತೆನು ಪಡೆಯನಂಚಿತ್ನ ಕಾಳಿಚರಣ್ ತಂಡ ಒಂಜಿ ಕ್ರಿಕೆಟ್ ದಾಯನ ಪುದಾರಂದು ಪನ್ಪಿನವು ಭಾರಿ ವಿಶೇಷ ಐತೊಟ್ಟಿಗೆ ಇಡೀ ತಂಡದ ಕೆಲವು ದಾಖಲು ಮಾತ್ರ ಎಂಕಲ್ಟ ಪಾತಿರ್ತಾರೆ ಮಾತ ತಂಡ ಎಂಕ್ಲೆ ತಿಕ್ಕೀಜಿ ನನ್ನೋರ ಕಂಪ್ಲೀಟ್ ಕಾಳಿಚರಣ್ ತಂಡನ ಎಂಟ್ರಿ ಮಲ್ಪಗ ಇತ್ತೆ ಒಂದೊಂದು ಎಲ್ಲಿಯ ಪರಿಚಯ ಕಾಳಿಚರಣ್ ತಂಡದ ಆನಿದ ಜಮಾನದ ಪಿಲಿಕುಲು ಎಂಚೊಲ್ಲ ಇತ್ತೆದ ಹೊಸ ಜಮಾನದ ಪಿಲಿಕುಲು ಎಂಚೊಲ್ಲ ಅಂತ ಪನ್ಪೇನು ಎಂಕಲು ಎಲ್ಲಿಯ ಈ ವರದಿ ಈ ಸಂದರ್ಶನದ ಮೂಲಕ ತೋಜ್ಪಾದ ಗಣೇಶ್ ಪೂಜಾರ್ಲೆನೊಟ್ಟಿಗೂ ದಾಮೋದರ ದೊಂಡಲೆ ಸುದ್ದಿ ನ್ಯೂಸ್ ಕುಡ್ಲ.
ಆಗಲಿದೆ. ನಮಗೆ ಕುಳಿತುಕೊಳ್ಳುವಂತಹ ಆಸನದ ವ್ಯವಸ್ಥೆ ಕೂಡ ಇದೆ. ದಯವಿಟ್ಟು ಎಲ್ಲರೂ ಕೂಡ ವೇದಿಕೆ ಮುಂಭಾಗ ಬರಬೇಕಂತ ರಿಕ್ವೆಸ್ಟ್ ಮಾಡ್ತಾ ಇದ್ದೀವಿ.
ಸುದ್ದಿ ನ್ಯೂಸ್ ಮಂಗಳೂರು.